वर्णाय नमः स्कन्धौ पूजयामि। नीलाम्बरधारिणे नमः बाहुं पूजयामि। कालाय नमः पिङ्गलं पूजया ॐ कालाय नमः हस्तान् पूजयामि। पिङ्गलाय नीलध्वजाय नमः भ्रूमध्यं पूजयामि। वरप्रदाय नमः ललाटं पूजयामि। सुप्रसन्नाय नमः शिरः पूजयामि। श्रीमद्विरचिदेवाय नमः स्वाङ्गपूजां समर्पयामि। पत्रपूजां कुर्याय नमः जातिपत्रं समर्पयामि। बन्धाय नमः अर्कपत्रं समर्पयामि। सूर्यपुत्राय नमः चुम्बकपत्रं समर्पयामि। सुप्रसन्नाय नमः बिल्वपत्रं समर्पयामि। गणाय नमः दुर्वापत्रं समर्पयामि। गणनिभाय नमः करवीरपत्रं समर्पयामि। रुद्रासनाय नमः नीलोत्पलपत्रं समर्पयामि। कोणस्थाय नमः देवन्तिकापत्रं समर्पयामि। कालाय नमः दमनपत्रं समर्पयामि। नीलवर्णाय नमः विष्णुग्रातिपत्रं समर्पयामि। नीलचन्द्रविभूषणाय नमः मल्लिकापत्रं समर्पयामि। क्रोधनाय नमः शमीपत्रं समर्पयामि। शनैश्चराय नमः सर्वपत्राणि समर्पयामि। पुष्पपूजां कुर्यात्। शनैश्चराय नमः करवीरपुष्पं समर्पयामि। क्रोधनाय नमः अर्कपुष्पं समर्पयामि। पङ्कवे नमः जपापुष्पं समर्पयामि। रुद्रासनाय नमः नीलोत्पलपुष्पं समर्पयामि। घननिभाय नमः सीमन्तिकापुष्पं समर्पयामि। घनाय नमः मल्लिकापुष्पं समर्पयामि। सुप्रसन्नाय नमः गिरिकन्यकापुष्पं समर्पयामि। सूर्यपुत्राय नमः पुण्णापुष्पं समर्पयामि। मन्दगमनाय नमः केतकीपुष्पं समर्पयामि। मन्दाय नमः भूगपुष्पं समर्पयामि। शनैश्चराय नमः सर्वपुष्पाणि समर्पयामि। दशनामपूजां कुर्यात्। कोणस्थाय नमः पिङ्गलाय नमः बभ्रवे नमः कृष्णाय नमः रौद्राय नमः अन्तकाय नमः यमाय नमः सौरभे नमः शनैश्चराय नमः मन्दाय नमः दशनामपूजां समर्पयामि। आवणपूजां कुर्यात्। शमग्निरग्निहृदयाय नमः कदर्शे स्वाहा। शं तपदशिखाय सूर्यगोजाय शमुवाधवात्रवनेतृभ्यामयुध अपत्विदात्राय प्रथमाणपूजां समर्पयामि। दुर्गाय नमः गणपते नमः क्षेत्रपालाय नमः वास्तोष्पते नमः त्र्यम्बकाय नमः वेङ्करेन्द्राय नमः श्रियै नमः दियाणपूजां समर्पयामि। इन्द्राय नमः अग्ने नमः यमाय नमः नृते नमः अरुणाय नमः वायवे नमः कुबेराय नमः दिगवा ओम दियाणपूजां समर्पयामि। ब्राह्मे नमः माहेश्वरी नमः कुमारी नमः वैष्णवी नमः वाराही नमः नाशिवाय नमः चामुण्डाय मन्द्राय नमः सुताणपूजां समर्पयामि। वज्राय नमः शक्ते नमः दण्डाय नमः खड्गाय नमः पाशाय नमः अंकुशाय नमः गदाय नमः शूलाय नमः चक्राय नमः पद्माय नमः पञ्चम आवरणपूजां समर्पयामि। ॐ अतः अष्टोत्तरशतनामपूजां कुर्यात्। शनैश्चराय नमः शान्ताय नमः शरदूणीरधारिणे नमः शर्वाय नमः शनैर्भोगाय भोगदाय नमः ॐ शनैर्ध्वनाय नमः सर्वाभीष्टप्रदायिने नमः शरण्याय नमः वरेण्याय नमः सर्वेशाय नमः सौम्याय नमः सर्ववन्द्याय नमः सुरलोकाभिहारिणे नमः सुखासनोपविष्टाय नमः सुन्दराय नमः सौरये नमः स्तोत्रगम्याय नमः स्तोत्रभियाय नमः स्तुत्याय नमः घनाय नमः घननिभाय नमः घनाभरणधारिणे नमः घनसारविलेपनाय नमः मन्दाय नमः मन्दचेष्टाय नमः महेशाय नमः मन्दस्मितमुखाय नमः छायापुत्राय नमः शरस्थिरस्वभावाय नमः चञ्चलाय नमः नीलवर्णाय नमः नित्याय नमः नीलाञ्जननिभाय नमः नीलाम्बरधारिणे नमः निश्चलाय नमः नीलश्छत्रधारिणे नमः नित्याय नमः निर्गुणाय नमः निरामयाय नमः निन्द्याय नमः वेद्याय नमः विधिरूपाय नमः वेदस्वद स्वभावाय नमः वज्रदेहाय नमः वैराग्यदायिने नमः वीराय नमः वीतरोगभयाय नमः विश्वपद्याय नमः विद्या विद्यस्वरूपिणे नमः अविद्यमूलनाशनाय नमः विष्णुभक्ताय नमः विधिस्तुताय नमः वन्द्याय नमः वरिष्ठाय नमः वरदाय नमः विशेषबलधायिने नमः वन्दनीयाय नमः विशालाक्षाय नमः रुद्रवाहनाय नमः गुढाय नमः गुढाण्याय नमः गोचराय नमः गरिष्ठाय नमः गुणात्मने नमः आयुष्यकारकाय नमः अभद्भर्त्रे नमः अभयस्ताय नमः अमितभाषिणे नमः अशेषजनवन्द्याय नमः अश्वत्थप्रियाय नमः श्रेष्ठाय नमः कष्टनाशकाय नमः काठिन्यमानसाय नमः क्रूराय नमः क्रूरचेष्टाय नमः कामक्रोधकराय नमः कलत्रपुत्रशत्रुत्वकारणाय नमः कोणस्थाय नमः कृष्णाय नमः कश्यपगोत्रसम्भूताय नमः कालाय नमः दिव्यदेहाय नमः धीराय नमः धन्याय नमः धनदाय नमः दीनार्तिहरणाय नमः धनुर्मण्डलसमुद्धाय नमः धनुष्मदे नमः तामसाय नमः यज्ञप्रियाय नमः यमाग्रजाय नमः पङ्गवे नमः परभीतिहराय नमः ಪರಭೂಷಿತಭಕ್ತಾಯ ನಮಃ ಪಶೂನಾಂ ಪತಯೇ ನಮಃ ಪಾವನಾಯ ನಮಃ ಕೇಚರಾಯ ನಮಃ ಕ್ರೋಪಿಣೇ ನಮಃ ಕುತ್ಸಿತಾಯ ನಮಃ ದೈತ್ಯನಾಶಕಾರಕಾಯ ನಮಃ ಭಕ್ತಿವಶ್ಯಾಯ ನಮಃ ಬಾಣಪತ್ರಾಯ ನಮಃ ಭವ್ಯಾಯ ನಮಃ ವಿರೋಧಾರ ಭೂಮಯೇ ನಮಃ ಓಂ ವಿಪತ್ರಂ ಪರೇಶಾಯ ನಮಃ ಭಕ್ತ ಸಂಘಜನೋಭೀಷ್ಣ ಓಂ ಫಲಪ್ರದಾಯಕಾಯ ನಮಃ ಯಮಾಯ ನಮಃ ದೀರ್ಘದೇಹಾಯ ನಮಃ ಶ್ರೀಮತ್ಸ್ವನೈಶ್ಚರ ದೇವತಾಭ್ಯೋ ನಮಃ ಅಷ್ಟೋತ್ತರಶತನಾಮ ಪೂಜಾಂ ಸಮರ್ಪಯಾಮಿ. ಈ ಕಥಾ ಪ್ರಾರಂಭ ಕಥೆಯನ್ನೇ ಕೇಳಂಡ ಪುಣ್ಯವನ್ನು ಒಂದು ಸಾಧಾರಣ ಐತೆ ಯಾನ್ಲ ಒಂದು ಎರಡು ಮೂಜಿ ವರ್ಷ 4 ವರ್ಷ ಕತೆ ಪಣೊಂದಿಲ್ಲ ಶುರುವಾನಾಗ ಐತೆ ಜನ ಹೋಯ್ ವರ್ಷ ಬಂದೆ ದಯಂಚಾಂದ ಕೇಂಡಾಗ ಕತೆ ಕಾಣಾಗ ಬೇಗ ಬರೋಡು ಮಾತಾಡಲ್ಲ ಒಂದು ದಾಯಗಂದ ಕೇಂಡಾಗ ನಿಗಲು ಏತ ಪೂಜೆನ ಕಟ್ಟವರ ಐದು ಜಾಸ್ತಿ ಶಕ್ತಿ ಕೇನಂಡ ಉಂಡು ಪುಣ್ಯ ಶ್ರವಣ ಕೀರ್ತನ ಅಂತ ಬಣ್ಣದ ಬಂಡೀರಿ ಕೇಳುಂಡ ನಂಗೆ ಪುಣ್ಯ ಉಂಡು ಐಕು ಬೋಡಾದೆ ಕಥೆನ ಕೇನೋಡು ಅಂಜನೆ ಈ ಶನೈಶ್ಚರ ದೇವರನ್ನ ನಿಗಳು ಕಥೆಯನ್ನು ಕೇಂಡರಡ ಜಾತಕ ಭಾವಡು ಜನ್ಮ ಅಷ್ಟಮ ದ್ವಾದಶ ಭಾವಡು ಇತ್ತಂಡ ಅದು ಬೇತೆ ಬೇತೆ ಫಲಕ್ಕೆ ನನ್ಗೆ ಕೊಡ್ಬೇರಿಗೆ ಕಥೆಯನ್ನು ಕೇಳಿಂಡ ಏಕಾದಶ ಸ್ಥಾನ ಫಲ ವ್ಯಕ್ತ ಪತ್ತೊಂಜನ ಇಲ್ಲಲ್ಲಿ ಕುಲ್ಬೇರ ಪತ್ತೊಂಜನ ಇಲ್ಲಲ್ಲಿ ಕುಲ್ಲೆರಡು ಆರು ಬೊಡುತ್ತೀನಿ ಮಾತ ಕೊಡ್ಬೇಕು ಐಕು ಬೋಡಾದ ಕಥಾಶ್ರವಣ ಮಲ್ಪುಲೆ ಪನ್ಪುನ ವಿಚಾರ ಅಂಜನೆ ಕಥಾ ಪ್ರಾರಂಭ ಹಾಕೊಂಡು ಚೋಳ ದೇಶದ ಅರಸು ಸತ್ಯೇಂದ್ರ ರಾಜೇ ಪನ್ಪುನ ಅರಸು ಆಯೆ ಧರ್ಮಾತ್ಮವಾದಿತ್ತೆ ಧರ್ಮಾತ್ಮೆ ಬಹಳ ಧರ್ಮಿಷ್ಠೆ ಸತ್ಯವಂತೆ ಆಯಗ ಇಂಜಿನ ಅಂಡ ಎಂದು ಕೇಂಡಾಗ ಆಯಗ ಕಾಡಿಗೆ ಹೋಗಿನ ಪರಿಸ್ಥಿತಿ ಬರ್ತದೆ ರಾಜ್ಯ ಆಯನ ಪ್ರಜೆಗಳೇನು ಬೊಡೇದಿ ಜೋಕುಲು ಮಾತ ಬೊಡ್ದು ಕಾಡಿಗೆ ಹೋಗನಂಚಿನ ಪರಿಸ್ಥಿತಿ ಬರ್ತದೆ ಆತ ಬರ್ತಾನಾಗ ಆಯಗ ಅಣ್ಣ ಚ ಯಾನೊಂಜಿ ಈತ ಧರ್ಮಾತ್ಮ ಯಾನು ಈತ ಧರ್ಮ ಮಲ್ತೆ ಈತ ಎಡ್ಡೆ ಮಲ್ತೆ ಯಾನೆ ಅಂಡ ಎಂಕೇ ಈತ ಕಷ್ಟ ಬರ್ತನತ್ತ ಇದು ಎಂಗ್ಲೆಗೆ ಹಾಕೊಂಡು ಬರವರ ಎಂಚಿನ ಮಾರ ಯಾನ್ ಏತು ಪೂಜೆ ಮಲ್ಪುವೆ ಗೊತ್ತುಂಡ ಯಾನು ಏತು ದೇವಸ್ಥಾನಕ್ಕೆ ಹೋಗ್ವೆ ಯಾನು ಎಂಚಿನ ಮಾತ ಮಲ್ಪುವೆ ಅಂಡ ಈ ಎಂಚಿನ ಕಷ್ಟ ಎಂಕು ಮಾತ್ರ ಮಾರೆ ಇಂಚಿನ ಭಾವನೆ ನಂಕಲ ಬರ್ಕೊಂಡು ಅಂಡ ಅವು ಎಂಚ ಅಂದಕ್ಕೆ ನಮ್ಮ ಗ್ರಹಚಕ್ರ ಗ್ರಹಚಕ್ರಡು ಆ ನಂಗೆ ಗ್ರಹಕಲು ತಿರುಕನಾಗ ತೊಂದರೆ ಹಾಕೊಂಡು ಪನ್ಪನ ವಿಚಾರ ಮುಲ್ಪ ಬಣೊಂದಿಲ್ಲ ಆತ ಬರ್ತಾನಗ ನಾರಾಯಣ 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 ನಾರದಿರ ಬರ್ತೀರಿ ನಾರದಿರ ಬರ್ತ ಬನ್ಬೇರು ಆ ನಾರದಿರ ತೂನಾಗ ಬಹಳ ಭಕ್ತಿ ಬರ್ತೇನೆ ಚಾ ಎಂಕ್ ನಾರದರೆ ಎಂಕ್ ಈರಡು ಪಾತೆರೆ ಬಾಯಿಯ ಬರ್ಪುಜಿ ದಾಯಿಗಂದು ಕೆಂಡಗ ಎಂಕ್ ಈರು ಬೋಡಿಂದು ಪಂಡ ಬರ್ಪಿನಾರತ್ತೆ ಎರಡು ದೂಪನಂಚೆ ಯೋಗ ವಾಕ್ಯ ಬೈದನೆ ಹಿಂಗ ನಾರಾಯಣ ದೇವರನ್ನೇ ತುಯ್ಲೆಕ್ಕ ಸರಿಯಪ್ಪ ಹಿಂಗೆ ಗೊತ್ತಾಪಡ ನಿನ್ನ ಮನಸ್ಸು ದುಮ್ಮನ ಗೊತ್ತಾಪ ಹೆಜ್ಜಾಂದ ಕೇಂದ್ರ ನಿಕ್ಕಿತ ಬಹಳ ಒಂಜಿ ಹೆಜ್ಜಾಂದ ಕೇಂಡಗ ಮನಸ್ಸು ಬೇಜಾರತ್ತ ನಾನೊಂಜಿ ಈತ ಎಡ್ಡೆಂದಿನಾಯ ಅದು ಈತ ದಾನ ಧರ್ಮ ಮಾತ ಮಲ್ತದೆ ಎಂಕೇ ಒಂಜಿ ಈ ರೀತಿಯ ಕಷ್ಟ ಬೈದನ ಅಂಚ ವಿಚಾರ ನಿನ್ನಡ್ದಲ ಜಾಸ್ತಿ ಕಷ್ಟ ಬರ್ಪಿನಂಚಿನ ಒರಿಯನ ಕತೆ ಬರ್ಬೇಯ ಇದು ನಂಗಲಾಂಜನೆ ನಮ್ಮ ಭಾರಿ ಇಲ್ಲಲ್ಲ ಕುಲ್ಲದ ಆಚೆ ಹೆಚ್ಚಿನ ಕಷ್ಟ ಛೇ ಪೂರಾ ಕಷ್ಟ ಎಂಕೇ ಬರ್ಕೊಂಡು ಪಿದೈಬೋದು ಅಕಡೆ ಪಾತೆರ್ನಾಗ ಬೊಕ ಇಲ್ಲಲ್ಲ ಬತ್ತ ಬಂದು ಹೆಚ್ಚಿನ ಯಾನು ಎಣ್ಣನೇ ಒಂಜಿ ಬಾರಿ ಮಲ್ಲ ಕಷ್ಟ ಅಂತ ಎಣ್ಣದಿತ್ತೆ ಒಂಜಿ ಆಲೆಡ ಕೇಳಿದ ಹೆಚ್ಚಿನ ಕಷ್ಟ ಯಾನು ಈ ರೀತಿಯ ನೆಂಚಿನ ವಿಚಾರ ಎಂಕ್ಲೆಡ್ದು ಜಾಸ್ತಿ ಆ ಕಷ್ಟದ ಕೇಂದ್ರ ಅಂದಾಗ ನಮ್ಮ ಕಷ್ಟ ಕಮ್ಮಿ ಅಂತ ವಿಚಾರ ಗೊತ್ತಾಗುಣ ಹೆಚ್ಚನ ಅಂಜನೇ ಸತ್ಯೇಂದ್ರ ರಾಜಗ ನಾರದರು ಕಥಾ ಪ್ರಾರಂಭ ಮಾಡ್ತೀವಿ. ವಿಕ್ರಮಾದಿತ್ಯೇ ಮನ್ಮನಂಜನ ರಾಮ ಅರಸೆ ವಿಕ್ರಮಾದಿತ್ಯ ಅರಸ ಮಾತಾಡಲ ಗೊತ್ತುಂಟು. ಆ ವಿಕ್ರಮಾದಿತ್ಯ ಅರಸೆ ಬಹಳ ಶಕ್ತಿಶಾಲಿ. ಆ ಏತೋ 1000 ವರ್ಷ ರಾಜ್ಯ ನಾಳಿದಿನಾಯೆ ದಾಯಕಂದ ಕಾಯ ಕುಳ್ದಿನ ಪೀಠ ಅಂಜಿನ ಅಂಜಿನ ವಿಕ್ರಮಾದಿತ್ಯೆ ಒಂಜಿ ದಿನ ಸಭೆನ ನಡಪುಣಂಚಿನ ಕೊಡ್ತಾರೆ ಒಂಜಿ ಬ್ರಾಟ್ರು ಭಕ್ತರಿಗೆ ಭಟ್ರು ಭಟ್ರು ಭತ್ತ ಬಂಡರಿಗೆ ಇಂಚಿನ ಮಾನ ನಿಜ ನಿನ್ನ ನಿನ್ನ ರಾಜ್ಯ ನಿನ್ನದು ಈ ಇಡೀ ನಿನ್ನ ಪ್ರಜೆಕ್ಲೇಟ್ ಮಾತಾ ಎಡ್ಡೆ ಎಡ್ಡೆ ಉಳ್ಳಿருந்து ಎಣ್ಣೆನೆ ಪ್ರಜೆಕ್ಲೇಟ ವಿಚಾರಣೆ ಮಲ್ಲಿ ಕೊಡ್ತೇವೆ ನಾನು ಏತು ಕಷ್ಟಡಲ್ಲೇ ಗೊತ್ತಿರಲಿಕ್ಕೆ ನಾನೇ ಈಗ ಬಹಳ ಕಷ್ಟ ಒಣಸಿಗೆಜ್ಜೆ ದಿನೇರೇಜಿ ಬಹಳ ಕಷ್ಟ ಬೈದೇನೆ. ಹಾ ಅವಾಗ ವಿಕ್ರಮಾದಿತ್ಯ ಅರಸ ಬಗ್ಗೆ ಹಾ ದಾ ಭಟ್ರು ಬೈದರೆ ಭಟ್ರಿಗೆ ಕುಂಬಳ ಕೊರ್ಲೆ ಭಟ್ರು ಎಣ್ಣೀರು ಎನ್ನ ಹಣೆ ಭಾರ ಒಂದು ಬಟ್ಲ ಭಟ್ ಕುಂಬಳ ಬೇತೆ ಇರೋದು ತುಳಿಜಿ ಭಟ್ರು ನಕ್ಲು ಮಾತ್ರ ದಾಳದ ಆಂಡ ಬಲ್ಲೆ ಆಂಡ ಆಯ್ತು ಅರ್ಥ ಬೇತೆ ಉಂಟು ಎಂಚ ಅಂದಕ್ಕೆ ಅಂದಾಗ ಉಲ ಇಡ್ದು ಆ ಐತ ಉಲ ಇದ್ದ ಬುಡ್ತೊಡ ಮಾತ ದೇಪುಣೆ ಬಂಗಾರದ ನಾಣ್ಯ ಇರ್ಬೋದು ಐತ ಉಲ ಜಿಂಜಾದಿನಿ ಆ ಬಂಗಾರದ ನಾಣ್ಯ ಸಹಿತ ಆ ಕುಂಬಳನ್ನು ಭಟ್ರಿಗೆ ಕೊಡು ನಾಯಿಗಂದಾಗ ಭಟ್ರು ಸಾಜಿರ್ ಮಾಡಾಗ ಕಲಿಯೋ ತಕ್ಲು ಹೋಯ್ತಂದಿರಡು ಕುಂಬಳ ಅಂಡ ಮುಟ್ತಿರ ಹೋಗಿ ಈ ಅರ್ಥ ಉಂಡಾಯಿತು ಭಟ್ರಿಗೆ ಎಂತಿಲ್ಲ ಕುಂಬಳ ಮೂರ್ನಾಗ ಇಲ್ಲ ಬೋಣ ಗೊತ್ತಾಗ್ಬಿಡ್ತು ಬಂದು ಮುಂದೆ ಆಂಡ ದಾನೆ ಆಂಡ ಎಂದು ಕೇಳಿನಾಗ ಸಾಜಿದ ಬೋಣಾಗ ಕಳಿವೇರ್ ನಕ್ಲು ಹೋಯ್ತು ಒಂದು ಪೋಯರು ಖಾಲಿ ಕೈಟ್ ಇಲ್ಲದ ಪೋಯರು ವಿಕ್ರಮಾದಿತ್ಯ ಅರಸೆ ಕಡಬಿಡುವೆ ಆ ಭಟ್ರಿ ಎಂತ ಒಳ್ಳೆಯದು ತೂರು ಬಲ್ಲೆ ರಾಜ ಭಟ್ಟರು ಬತ್ತ ಬೇರೆ ಅರಸ ಭಟ್ರು ತುಂಬದ ಲೆಕ್ಕನೆ ಒಳ್ಳೆಯರು ಭಟ್ರಲ್ಲಿ ಬಿಡಾವಿ ವಿಷಾಣ ಮಲ್ಪಿ ಭಟ್ರೆ ಈರೆಗೆ ಯಾರು ಒಂಜಿ ಕುಂಬಳ ಕೊಡ್ತಿದ್ದೆ ಐತ ಉಲಾಯಿ ಬಂಗಾರದ ನಾಣ್ಯ ಕೊಡ್ತೆ ಸಾದಿರು ಬೋಣಗ ಕಳ್ಳುವೇರು ನಕ್ಲು ಹೋಯ್ತು ಒಂದು ಪೋಯಿರು. ಹಾ ಈ ಸರ್ತಿ ಅಂಚಾಯರು ಬಲ್ಲೆ ಬಂಗಾರದ ಒಂಜಿ ಇದು ದ್ರ ಐನು ದ್ರವ್ಯ ದ್ರವ್ಯ ಪಂಡಾಗ ನೀರು ಮಲ್ಪ ಐನು ಒಂಜಿ ಬೆಟ್ಟಿಗೆ ತಲೆಬಾಡು ಬೆಟ್ಟಿಗೆ ತಲೆಬಾಡ್ತು ಭದ್ರತೆಡು ರಾಜ ಭಟರು ಸಹಿತ ವಾ ಕಲಿಯೋ ತಗ್ಲು ಹೋಯ್ತಂದು ಬಾರೇಜಿ ಸರ್ ಭಟ್ರೆಲ್ಲ ಆ ಪೇಟಿಗೆಲ್ಲ ಕಡಪು ಸಾಧಿದ ಬೋನಗ ಭೂಮಿಯೇ ಇಬ್ಬಾಗಾಡು ಆ ಭೂಮಿ ತೌಲಾಯಿ ಬಂಗಾರದ ಬೆಟ್ಟಿಗೆ ಬೋಂಡು ಕುಡ ಭೂಮಿ ಒಂಜಾಂಡು ರಾಜ ಭಟ್ಟರು ಬಂದ್ಬೇರು ಅರಸುಲೆ ಒಂಜಿ ವಿಚಿತ್ರ ಘಟನೆ ನಡೆತಂಡು ಎಂಜಾಂದಕ್ಕೆ ಏನನ್ನ ಆ ಭಟ್ರು ಬೋಣಗ ಸಾಧಿದ ಬಂಗಾರದ ಪೆಟ್ಟಿಗೆ ಭೂಮಿ ತೌಲಾಯಿ ಬೋದು ಕುಡ ಭೂಮಿ ಒಂಜಾಂಡೆ ಹಾ ಅದಕ್ಕೆ ದಾನೆ ಕಾರಣ ಆದಿತ್ತು ಅವಳು ಆಯ್ತು ಅಷ್ಟಭಟ್ಟಿ ಮಂತ್ರಿ ಅಷ್ಟಭಟ್ಟಿ ಸಹಿತ ಮಂತ್ರಿ ವರ್ಮ ಜನಕಲು లేదు ಬಟ್ಟಿ ಬಂಡಗ ಆ ಮಂತ್ರಿ ನಕಲ ಸ್ಥಾನಮಾನ ವರ್ಮ ಜನ ಐಕ್ ಅವು ಬಂದರೆ ಉದಯಕ ಕಾರಣ ಆದಿತ್ಯಾದಿ ನವಗ್ರಹಗಳು ಈ ವರ್ಮ ಗ್ರಹಗಳೇನ ಎಂಜಾಂದ ಕೇಳಿದಾಗ ಮಾದರಿಗಳ ಜಾತಕ ಬಂಡದುಂಡು ಈ ಜಾತಕಗಳು ಬದರಾಡು ರಾಶಿ ಉಂಡು ಮೇಷ ವೃಷಭ ಮೃತನ ಕರ್ಕಾಟಕ ಸಿಂಹಕನ್ಯ ತುಲಾ ವೃಶ್ಚಿಕ ಧನುಮಕರ ಕುಂಭಮೀನ ಮನ್ಪುನಜಿನ ಈ 12 ರಾಶಿಡೆ ವರ್ಮ ಗ್ರಹಗಳು ಆದಿತ್ಯ ಚಂದ್ರ ಅಂಗಾರಕ ಬುಧ ಬೃಹಸ್ಪತಿ ಶುಕ್ರ ಶನಿ ರಾಹು ಕೇತು ಮನ್ಪುನಜಿನ ವರ್ಮ ಗ್ರಹಗಳು ಈ ಗ್ರಹಗಳು ಚಲನೆಯಾನಗ 12 ರಾಶಿ ವರ್ಮ ಗ್ರಹಗಳು ಚಲನಾನಗ ಬಂದ್ಬಿನೆ ಗ್ರಹಚಾರ ಗ್ರಹಗಳಿಂದ ಚಲನೆ ಬಂದ್ಬಿನ ಅರ್ಥ. ಅಂಜಿನ ಗ್ರಹಗಳ ಚಲನಾನಗ ನಂಗ ದೇವನಡು ವೈಪರೀತ್ಯ ಹಾಕೊಂಡು ಐಕಬೋಡಾದ ಉದಯಕ ಕಾರಣ ವರ್ಮ ಗ್ರಹಗಳು. ವರ್ಮ ಗ್ರಹಗಳ ವಿಶೇಷತೆ ದಾನೆ ಎಂದು ಕೇಳ ನಂಚಿನ ಕೊಡ್ತಳು. ಆದಿತ್ಯ ಗ್ರಹಣ ಪೂಜೆ ಮಂತಂಡ ಆರೋಗ್ಯ ಗೊತ್ತಿ ನಂಗೆ ಸೂರ್ಯದೇವಿಯನ್ನು ಪೂಜೆ ಮಂತಂಡ ಆರೋಗ್ಯ ಪ್ರಾಪ್ತಯೇ. ಐಕಬೋಡಾದ ಆದಿತ್ಯ ಗ್ರಹಣ ಪೂಜೆ ಮಲ್ಪಡು. ಚಂದ್ರಗ್ರಹಣ ಪೂಜೆ ಮಂತಂಡ ಸರ್ವಕಾಮದ ಕಾಮ ಮಂಡ ಆಸೆ ಇಂಚಿನವಾದ ಆಸೆ ಉಂಡ ಐನವಾದ ಚಂದ್ರಗ್ರಹ ಕೊರ್ಬೇಕು ನಂಗೆ. ಅಂಜನೆ ಮಂಗಳ ಗ್ರಹಣ ಪೂಜೆ ಪೂಜೆ ಮಂತಂಡ ಅರ್ಥ ಸಂಪದ ಕೋಟಿನಾಥ ಕಾಸು ಕಾಸಿಗಿತ್ತಿನ ಚಂದ್ರ ನಿಮಾಣ ಬರ್ತದೆ ಸತ್ ಸಂಪತ್ತನ್ನು ಕೊರ್ಪಣ ಅಂಚಿನ ಅಂಚಿನ ಗಾಯ ಮಂಗಳ ಗ್ರಹ. ಬುಧ ಗ್ರಹಣ ಪೂಜೆ ಮಂತಂಡ ಬುಧಿ ಬುಧ ಗ್ರಹಣ ಪೂಜೆ ಮಂತಂಡ ಬುದ್ಧಿ ಕೊರ್ಪಿ ಬುಧೇನ ಬುದ್ಧಿ ಚಿಂತೆಯೇ ಎಡ್ಡೆ ಬುದ್ಧಿ ಇಚ್ಛಾಶಕ್ತಿ ಜ್ಞಾನಶಕ್ತಿ ಕ್ರಿಯಾಶಕ್ತಿ ಮೇಧಾಶಕ್ತಿ ಮುಂದಿನ ಮಾತ ಕೊರ್ಪಣಾಯ ಬುಧ ಗ್ರಹೇ ಮುಂದಿನ ಮಾತ ಭಟ್ ಮಂತ್ರಿ ನಕಲು ಬಣಂದುಲ್ಲೆ. ಗುರುಗ್ರಹಣ ಪೂಜೆ ಮಂತಂಡ ಪ್ರಜಾವೃದ್ಧಿ ಎಡ್ಡೆತ್ತಿನ ಜನಕ್ಲ ಸಾಹಸ ಮಲ್ಪೆ ನಂಗೆ ಗುರು ಒಡ್ಡೆ ಎಡ್ಡೆ ಇತ್ತನೆ ಯಾವಾಗ ನಂಗೆ ಜಾತ ಕೊಡು ಗುರು ಒಡ್ಡೆ ಒರಿ ಎಡ್ಡೆ ಇತ್ತೇಡ ಲಕ್ಷ ದಶ ದಶ ದೋಷ ಕಳೆಪುಣಂಚಿನ ಶಕ್ತಿ ಏತ್ತು ಮಲ್ಲ ದೋಷ ಇತ್ತನಲ್ಲ ಗುರು ಎಡ್ಡೆ ಇತ್ತಂತ ಕಳೆದ್ವಿ. ಆಗಿನ ಗುರುವಿನ ಪೂಜೆ ಮಂತ್ರಂಡ ದೋಷದ ಪಾಲ್ಮಾದ ದುರಾಪುಡು ಗುರುವಿನ ಅನುಗ್ರಹ ಬರ್ಕೊಂಡು. ಶುಕ್ರ ಗ್ರಹಣ ಪೂಜೆ ಮಂತ್ರಂಡ ಸೌಭಾಗ್ಯ ಕೊರ್ಬೆ. ಸೌಭಾಗ್ಯ ಬಂಡಾಗ ಮದಿಮೆ ಮಂದಿನ ಕೊಡ್ತರು ಮದಿಮದ ಮದಿಮದ ಸೌಭಾಗ್ಯ ಮದಿಮಾದಿನ ಮುಂಜಾಳಿಗೆ ಮುತ್ತೈಸದ ಭಾಗ್ಯ ಅಂಜನೆ ಕಲ್ಪನಂಚಿನ ಜೋಗ್ಲಿಗೆ ವಿದ್ಯಾ ಸೌಭಾಗ್ಯ ಬೆಂಪಿನ ಅಂಜವನಗಳು ಬೆದಿದ್ರ ಕಾಸು ಇಲ್ಲೇ ಸೌಭಾಗ್ಯ ಶುಕ್ರಗ್ರಹ ಕೊರ್ಪಿ. 5 ಬೊಕ 7ನೇ ಗ್ರಹ 7ನೇ ಗ್ರಹದ ಬಗ್ಗೆ ಉಂಟು ಪಣಿಯರ ಉಂಟೆ ಐದು ವಿಚಾರ ಉಂಟು. 7ನೇ ಗ್ರಹದ ಬಗ್ಗೆ ಬೊಕ್ಕ ಬಂದ್ಬೆ ಅಂಜನೆ ಹೆಣ್ಮ ಗ್ರಹ ಮಂಡ ಅಂಜ ಬಂಡ್ಬೇರವು ಎಣ್ಮನೆ ಗ್ರಹದ ಬಗ್ಗೆ ಬಂಡಾಗ ರಾಹು ರಾಹು ರೋಗ ಭಯಂ ರಾಹುಗೆ ಪೂಜೆ ಮಾಡ್ತಂಡ ನಂಗೆ ರೋಗ ನಿವಾರಣೆ ಆಪುಂಡುಲ ಆಯುಷ್ಯ ವೃದ್ಧಿ ಆಯುಷ್ಯನ ಕೊರ್ಪುಣಾಯಿ ನಂಗೆ ರಾಹು ಅಂಜಾಯಣ ಇರ್ತಾದ ರಾಹು ಗ್ರಹದ ಪೂಜೆ ಮಲ್ಪಲೆ. ಕೇತುನ ಪೂಜೆ ಮಂತಂಡ ವರ್ಚಸ್ಸು ಹೊರ್ಬೆ ವರ್ಚಸ್ಸು ಬಂಡಾಗ ಮುಖ ಸೌಭಾಗ್ಯ ನಂಗೆ ಕೆಲವರನ್ನ ಮಾಡಿದವನಾಗ ಬಾಧ್ಯನೇ ಮನಸ್ಸು ಕೆಲವರನ್ನ ಮಾಡಿದವನಾಗ ಯಾ ಹೆಚ್ಚಿನ ಮಾರೆ ఆయన ಮೋಡಿದವನಾಗ ನಂಗೆ ಬಾಧ್ಯಕ ಅಂದ ಹೆಚ್ಚಿನ ಸೌಭಾಗ್ಯದ ಗುರುಗುಡಾಯೆ ಆ ಸೌಭಾಗ್ಯದ ಗುರುಗುಣ ಏರೆಂದು ಕೆಣಗ ಕೇತುಗ್ರಹೆ ಅಂಜಿನ ಕೇತುಗ್ರಹೆ ಈ ವಿಚಾರ ಇದ್ದಾಗ ಎಣ್ಣಗ ಹೆಣ್ಮಗ್ರಹದ ವಿಚಾರ ನನ್ನ ಒಂಜಿ ಗ್ರಹ ಬರೆಯುದು ಅವು ಏರ್ಕೆನಾಗ 7ನೇ ಗ್ರಹ ಶನೈಶ್ಚರ ಗ್ರಹ. ಆ ಈ ಹೆಣ್ಮಗ್ರಹದ ಬಗ್ಗೆ ಎಲ್ಲ ವಿಕ್ರಮಾದಿತ್ಯ ಒತ್ತುನುವೆ ಸರಿ ಹಬ್ಬ ದಾಯಿಗದ ಬಣ್ಣಗ ಆಗ್ಲೇನು ಮಾತ ನಮ್ಮ ಪೂಜೆ ಮಲ್ಪುಗ ಎಡ್ಡೆ ಮಲ್ಪುಗ ಆಗ್ಲೇನು ಮಾತ ಎಡ್ಡೆ ಮಲ್ಪುಣ ಗ್ರಹ ಆಗ್ಲೇನು ನಮ್ಮ ಬೋಡಿತ್ತಿ ಲೆಕ್ಕ ಪೂಜೆ ಮಲ್ಪುಗ ಆಂಡ 7ನೇ ಗ್ರಹದ ಬಗ್ಗೆ ಒಂದು ವಿಶೇಷ ಎಂಜಾಂದ ಕೇನಂಡ ಹುಟ್ಟುವೆ ವಿಚಿತ್ರ ಹುಟ್ಟುದ ಕತೆ ಬಂಡ ಹುಟ್ಟುದ ಕತೆ ಬಂಡ್ಬೇರು ಇಂಜಾಂದ ಕೇಂಡಗ ಒಂಜಿ ದಿನ ವಿಶ್ವಕರ್ಮೆ ಕುಲೋ ಒಂದು ಮಣ್ಣದ ಒಂಜಿ ಮೂರ್ತಿ ಮಲ್ಪು ಸೊಲ್ಲದ ಪೊಣ್ಣನ ಒಂಜಿ ರೂಪ ಅದರ ಶಕ್ತಿ ಉಂಟು ಸಾಮರ್ಥ್ಯ ಉಂಟು ಉದಕ್ಕೆ ಜೀವ ಕೊರ್ನದಾನೆ ಅವನು ಜೀವ ಬರಡೆ ಅಂತ ಬಣ್ಣ ಸಮುಜ್ಞೆ ಮಲ್ಪುನಗ ಜೀವ ಬರ್ತದೆ ಅಪ್ಪ ಅದು ಬಣ್ಣಿದು ಆ ಜೀವ ಬರ್ತದೆ ಅಂಡ ಅಂಜನೆ ಸಮುಜ್ಞಾ ಬಣ್ಣಿನ ಉದರದೇರಿ ನನ್ನ ಮದುವೆ ಮಲ್ಪಡತ್ತ ಏರಿಗ ಮದುವೆ ಮಲ್ಪಣಿ ಮಾಡಿದ ಆಲೋಚನೆ ಬರ್ತದೆ ಸೂರ್ಯದೇವರಿಗೆ ಮದುವೆ ಮಲ್ಪಡು ಮಾಡಿದೆ. ಸೂರ್ಯದೇವರಿಗೆ ಮದುವೆ ಮಲ್ತು ಕೊರಬೇಕು. ಮದುವೆ ಆಯ್ತಿನಂಜಿನ ಈ ಸಂದರ್ಭ ದಾಂಪತ್ಯ ಜೀವನ 2 ಜೋಕ್ಲು ಕೊಟ್ಟಿದ್ದಾರೆ. ಯಮ ಬೊಕ್ಕ ಯಮಿ ಬಂದ್ಬಿಟ್ಟು 2 ಜೋಕ್ಲು ಕೊಟ್ಟಿದ್ದಾರೆ. ಸೂರ್ಯನ ಬೆಚ್ಚ ನಂಗೆ ಮುಲ್ಪ ತಿರ್ತಿದ್ದೆ ಉಂತ ತಡೆಯರ ಅಲೆಗಿಂಚಾರಿ ಬೆಚ್ಚಾಂಡು ಬೆಚ್ಚಾನಗದಾದ ಮಲ್ತಲ್ಲ ಆಲೆ ಅಮ್ಮೇರ್ ನನಗೆ ಗುಣ ಉಂಟು ಆಲೆಡ ಎಂಚ ಅಂತ ಕೇಳಿದಾಗ ಆಲೆ ಲೆಕ್ಕಂತಿ ನಾನೇ ಛಾಯಾ ಛಾಯೆ ಅವು ಸಮುಜ್ಞೇನೆ ಅತ್ತದ ಏರ್ಲ ಬಂಟ ಸಾಧ್ಯ ಆಲ್ ನಂಚಿನ ರೂಪವನ್ನು ಬಿಡುದು ಆಲು ಬಿಡ ಬತ್ತಲೆ ಅಮ್ಮೇರ್ ನಡೆಗೆ ಸೂರ್ಯ ಗೊತ್ತಿಜಿ ಗುಣ ದಾಂಪತ್ಯ ಜೀವನ ತುಂಬಕೊಂಡು ಐಟ 2 ಜನ ಜೋಗ್ಲು ಮುಟ್ಟಿದರೆ ಶನಿ ಬೊಕ್ಕ ತಪತಿ. ಇದು ಎಂಜಿನಾಂಡಲಿ ಮಲತಾಯಿ ಧೋರಣೆ ಉಂಡತ್ತ ಯಮಕಲ ಯಮಿಕಲ ಒತ್ತೆ ಕಮ್ಮಿ ಮಾಡು ಅಕ್ಕನ ಅಕ್ಕನ ಜೋಗ್ಲು ಮುಖೈಗೆ ಒತ್ತೆ ಜಾಸ್ತಿ ಮಾಡು. ಇದು ಬರ್ದಾನಾಗ ಯಮಕ್ಕ ಅಂಡಿಗೆ ಅಮ್ಮ ಇರಿ ಎಕ್ಕಲ ಅಮ್ಮ ಅತ್ತ ಹೌದಾನೆ ಎಂಗ್ಲೆ ಕಮ್ಮಿ ಮಾಡು ನಗಲೆ ಇದ್ದಾನೆ ಜಾಸ್ತಿ ಮಾಡು. ಕಂಡದ್ದನ್ನು ಕಂಡಾಗ ಹೇಳಿದರೆ ಕೆಂಡದಂತ ಕೋಪ ಕೋಪ ಆಗ್ತದೆ. ಯಮಕ ಶಾಪ ಕೊರ್ಪಾಲಿಗೆ ಈ ಏಪ ಇಂಚ ಬಂಡನ ನಿಕ್ ಪ್ರೇತತ್ವ ಬದದು ಬೋವಡೆ ನೆನಕೆ ನಿನ್ನ ಯಮೆ ಅಮ್ಮೆರಡ ಅಮ್ಮೇರೆ ಇನ್ನೊಟ್ಟಿಗೆ ಇತ್ತಿನಂಚಿನ ಅವು ಎಂಗಲ್ಲ ಅಮ್ಮತ್ತವು ದಾಯಿಗಂತ ಕೇಂದ್ರ ಯಾಣ ಇಂಚ ಕೇಂದ್ರಕ್ಕೆ ಹೋಗ ಬರ್ತದೆ ಹೆಂಗ ಪ್ರೇತತ್ವ ಬದದು ಬೋವಡ ಬಂಡ ಶಾಪ ಕೊಡ್ತೇರೆ ಮಗ ಈ ಬೇಜಾರು ಮಲ್ಕೊರ್ಚಿ ಈಗ ಪ್ರೇತತ್ವ ಬತ್ತನ್ನು ಮನ್ಕೊಂಡಂಚಿನ ಈ ಒಂದು ವಿಚಾರ ಇತ್ತಂದಲ್ಲ ನಿನ್ನ ನಿಂಜನೆ ಬಿಡು ಪೂಜೆ ಮಾಡಿದೆ ಮಾಯಾನಲೆತ್ತದೆ ಶೈಮಿನಿ ಪುರ ಬಂಡದ ಪುರ ಪುರನಿರ್ಮಾಣ ಮಾಡ್ತದೆ. ನನ್ನ ಈ ಯಮ ಎತ್ತು ಯಮ ಧರ್ಮರಾಜ ಅದು ಧರ್ಮನು ತೂಕು ನಾಯಿ ಅಂಜಿನ ಈ ಯಮಧರ್ಮ ಅಲ ಅಂತ ಪಡೆದು ಅಲ್ಲಿ ಪಡೆದು ಮೂಲ ಬರ್ತದೆ ಅಂದಯ ಎಂಕ್ ಮೋಸ ಮಲ್ದಾನೆ ಎನ್ನ ಮಗಕ್ಕೆ ಶಾಪ ಕೊದಿಯನ ನಿನ್ನ ಮಗ ಅಂಜಿನ ಅಂಜಿನ ಶನಿ ಉಲ್ಲದ್ದ ಹಾಗೆ ಮಂದಸ್ಥಿತಿ ಬರ್ತದೆ ಬೋಡು ಇದು ಬಣ್ಣಿನ ಮಂದಸ್ಥಿತ ಉದೇನು ತೂನಗ ಇಂಜಿನ ಅಂತ ಕೇಳಾಗ ವಕ್ರದೃಷ್ಟಿ ಏಕ ಶನಿನ ವಕ್ರದೃಷ್ಟಿ ಮಂದತ್ವ ಅಂತ. ಓ ಹೆಂಗ ಏರು ಶಾಪ ಕೊರ್ನಿ ಬಣದ ಇಂಚ ಸೂರ್ಯನ ತೂನಗ ಕಾರು ಕಾ ಕುದುರೆದ ಕಾರು ಏಳವಾತ ತುಂಬುವೈರ ಸಾರಥಿ ಅರುಣನ ಕಣ್ಣು ಮಂಜಾದ ಹೋತುಂಡು ಸೂರ್ಯ ಉದಯ ಇಜ್ಜೆ ವಕ್ರದೃಷ್ಟಿ ಬ್ರಹ್ಮ ವಿಷ್ಣು ಮಹೇಶ್ವರ ಮಹೇಶ್ವರ ಈ ತ್ರಿಮೂರ್ತಿ ನಗುಲು ಬಂದರಿಗೆ ದಮರಾಯ ವರ ನಿನ್ನ ದೃಷ್ಟಿ ದೆಪ್ಪುಲ ಸೂರ್ಯ ಉದಯ ಇಜ್ಜಿ ನನ್ನ ಜನಕುಲು ಬದುಕಿದ್ರೆ ಸಾಕ್ಷಿ ಇಜ್ಜಿ ಐಕಬೋಡಾದ ನಿನ್ನ ದೃಷ್ಟಿನ ದೆಪ್ಪುಲ ಪ್ರಪಂಚ ಒರಿಯಂದೆ ಮುಕ್ಲ ಪ್ರಾರ್ಥನೆ ದೃಷ್ಟಿ ದೆಪ್ಪುವೆ ಅಂಜಾಯಣ ಇರ್ತಾದ್ರೆ ಮುಗುಲು ಬಂದ್ಬೇರೆ ಶನಿಸ ಮಹಾತ್ಮೆ ಭಾರಿ ಉಂಡು ಮುತ್ತಾಯನಂಚಿನ ಅಮ್ಮೆನೆ ಬುಡಂದಿನಂಚಿನ ಆ ಶನಿದೇವರನ್ನ ಕತೆ ಹೌದಲ್ಲ ಯಾವ ಯಾವ ನಿಗಲ ಕತೆ ಯಾವ ಎಂಜಿನ ಮುತ್ತಾಯನ ಅಮ್ಮಗ ಕಷ್ಟ ಕೊಡ್ತೀನಿ ಹಾಯ್ ದೇವರ ಹಾ ದೇವರೇ ಎತ್ತು ಯಾರು ಗೊತ್ತು ನಿರ್ದಯ ರೀಚಿ ಎಡ್ಡೆನ್ ದಿನಗಳೇನು ಮಾತಾಡೋಲ್ಲ ಎಡ್ಡೆನ್ ದಿನಗಳು ಮುತ್ತಾಯನ ಅಮ್ಮಗ ಕಷ್ಟ ಕೊಡ್ತೀನಿ ಎಡ್ಡೆ ನಿಗುಲು ಬಂಡೆ ಬಂಡೆ ಏನ್ರ ಸಾಧ್ಯ ಐಚೆ ಆ ಶನಿಶ್ಚರ ದೇವರ ಅವಳು ಆಕಾಶವಾರಿಕೇನುಂಡು ಓಹೋ ಹೋ ಹೋ ಏನನ್ನ ನಿಂದನೆ ಬರ್ತಂದಲ್ಲರ ಅಲ್ಬರ್ದೆಯ ಶರೀರವಾಣಿ ಆ ಪುಣ್ಣಿಗೆ ವಿಕ್ರಮಾದಿತ್ಯ ಬಹಳ ಅಹಂಕಾರ ನನಗೆ ಬೇತಾಳ ನೈಕ್ ನಿನ್ನ ಬಿರವರ್ದು ಬೇತಾಳ ಒಳ್ಳೆ ಬಂದ ಅಹಂಕಾರ ನೈಕ್ ಕಾಳಿ ಕೊಡ್ತೀರಂಚಿನ ಖಡ್ಗವಣ್ಣನಿಗೆ ನಿನ್ನ ರಾಶಿಚಕ್ರ ಪ್ರವೇಶ ಮಾಡ್ಕೊಂಡಂಚಿನ ಹೊರ್ತು ಬರ್ಕೊಂಡು ಆದ ವಾರ್ತೆ ಗೊತ್ತಲ್ಲ ನಾನು ಜಾಗ್ರತೆ ಈತಗೆ ದನಕ ಕೋಡಿಗ ಗೋಡ್ಲೆ ಪ್ರಾರಂಭ ಇಂಜ ಅಂದ ಕೇಂಡಗ ಅಯ್ಯೋ ದೇವರೇ ಮದ್ದಿನ ತಪ್ಪಾಂಡ ಯಾನೆ ಏತು ಬಣ್ಣಂಡಲ ಅವಳು ಶನಿ ಶಾಂತಿನ ಶನಿ ಪೂಜನ ಭಜನನ ನಡತೊಂದುಂಡು ಆಂಡ ಪಣ್ಣಿನ ಬಾತಿರ ರಾಶಿಚಕ್ರ ಪ್ರವೇಶ ಮಲ್ಪಡು ನಾಮನಂಜಿನ ಈ ಕೊಡ್ತಡು ಶನಿದೇವರು ಒಂಜಿ ಕುದುರೆ ಮಾರು ನಾಯನ ರೂಪಡು ಬರ್ತೀರಿ. ಕುದುರೆ ಮಾರು ನಾಯಣ ರೂಪಡು ಬರ್ತದೆ ಅರಸಲೆ ಈ ಕುದುರೆ ಉಂಡು ಬಹಳ ಎಡ್ಡೆಂತಿನ ಕುದುರೆ ಇದಕ್ಕೆ ಏತು ಶಕ್ತಿ ಉಂಟು ಗೊತ್ತುಂಟ ಹೆಚ್ಚಿನ ಮಾರೆ ಈ ಕುದುರೆಯನ್ನು ತಗೋಣಾಗ ಇತ್ತೆ ಸಾಯ್ಕೊಂಡ ಇತ್ತೆ ಬಾ ಇತ್ತೆ ಸಾಯ್ಕೊಂಡ ಅಂದುಂಡು ಐದು ಬಾರಿ ಎಡ್ಡೆ ಕುದುರೆ ಬಂದು ಬಾಯಿ ಅರಸುಲೆ ಇದು ತೂನಕ ಮಾತ್ರ ಇಂಚ ಉದಯಕಾದ ಶಕ್ತಿ ಉಂಡು ಇಂಚ ಈ ರೈತ ಮಿತ್ತ ಕೊಲ್ಲುಲೆ ಕೊಲ್ಲುದು ಒಂಜಿ ಬೆಟ್ಟ ಕೊರ್ಲೆ ತುಂಬು ಬೊಕ್ಕೊಂಜಿ ಬೆಟ್ಟ ಕೊರ್ನ ವೀರಬಹುದು ಬೊಕ್ಕೊಂಜಿ ಬೆಟ್ಟ ಕೊರ್ನ ಆಕಾಶ ರೂಢವಾದ ಬಿತ್ತದೆ ಬಿತ್ತಡೆ ಹೋಗ್ಬಿಟ್ಟು ಆತ ಶಕ್ತಿ ಉಂಡಾಯ್ಕ ಸರಿಯಪ್ಪ ಅವನಿಗೆ ಏತು ಕಾಸು ಕೊಡುವುದು ಒಂಜಿ ಲಕ್ಷ ವರಹ ಲಕ್ಷ ಬೋಡು ಈ ಕುದುರೆ ದೆಸರಡ ಅಂಡ ಲಕ್ಷ ಬೋಡು ಅರ್ಥ ರಡ್ಡು ಉಂಡೆ ನಿನ್ನ ಲಕ್ಷ ಉಪ್ಪಡೆ ಬಂಗಾರದ ವರಹ ಲಕ್ಷ ಆಡ ಒಂಜಿ ಕಾಸೆ ಹೆಂಗ ಇತ್ತ ಕೊರಡೊಂದಿಜ್ಜಿ ಬೊಕ್ಕ ಈ ಕೊಲ್ಲುಲೆ ಅಂದ ಅತ್ತ ಅಂದ ಪರೀಕ್ಷೆ ಮಲ್ಬಿಲೆ ಅಂದಂದಾಂಡ ಮಾತ್ರ ಕೊರ್ಲೆ ಹಾ ಇತ್ತೆ ಇತ್ತೆ ಅದಕ್ಕೆ ಪರೀಕ್ಷೆ ಬಂದದಾಯಿ ಬಕ್ಕತ್ತ ಕೊರ್ಬಣಿ ಮಾಡದೆ ವಿಕ್ರಮಾದಿತ್ಯೆ ಆ ಕುದುರೆ ಮೆತ್ತು ಕೊಲ್ಲುವೆ ಕೊಲ್ಲದು ಒಂಜಿ ಬೆಟ್ಟ ಕೊರ್ಬೆ ಎದುರು ಹೋಗ್ಕೊಂಡು ರಡ್ಡೆ ಬೆಟ್ಟಗೆ ಬಿರ ಹೋಗ್ಕೊಂಡು ಮೋಜಿನ ಬೆಟ್ಟಿಗೆ ಆಕಾಶ ರೂಢವಾದ ಬೋಂದಿನ ಈ ಕುದುರೆ ಗಟ್ಟಿ ಬತ್ತಣ ಬೇಗ ಕುದುರೆ ಬೇಗ ಅಂಜನೆ ಐಕ ನಮ್ಗೆ ಪಂಪು ಮಾತಾಡಲ್ಲ ಎಚ್ ಪಿ ಹಾರ್ಸ್ ಪವರ್ ಐನ ಪಂಪು ಐಕ್ ಅವತ್ತು ಶಕ್ತಿ ಉಂಟು ಅನ್ನೋ ವಿಚಾರ ಆಡ ಗಟ್ಟಿಡ ಅಪೋ ಒಂದಿತ್ತಿನ ಆ ಒಂಜಿ ವೇಗನ ತಡೆಯಲಾರದೆ ಗಟ್ಟಿ ಬತ್ತನಂಜಿನ ಬೋಡ್ತಡು ಒಂಜಿ ಬೋಡ್ತಡು ಕೊಡ್ತು ತಿರ್ತಬಾಡು ತಿರ್ತಬಾಡ್ ನಂಜಿನ ಈ ಬೋಡ್ತಡು ಈ ವಿಕ್ರಮಾದಿತ್ಯ ತಾಮಲಿಂದ ಪುರ ಬಂಪಿನಂಚಿನ ಕಾಡಿಡದು ಬರ್ತದೆ ತಿರ್ತು ಬೋರುವೆ ಬೂರದಿಂದ ಲಕ್ಕದಾನಕ ಕಳೆವೆ ನಕಲು ಬದಲು ಇತ್ತಿನ ಸೊತ್ತುಲೇನು ಮಾದ ಕಂಡೊಂದು ಬೇರೆ ಒಂಜಿ ಕುಂಟು ಮಾತ್ರ ಒರಿ ಐಕೆ ಬಂದ್ಬಿಡಿ ಒಂಜಿ ಕುಂಟು ಏ ಫಲ ಬಲ್ಲಿ ಒಂಜಿ ಕುಂಟು ಆ ಕೆಲಸಕ್ಕೆ ಮಾತ್ರ ಅವು ಗ್ರಾಚಾರ ಜೋರಾನಕ ಮಾತ್ರ ಒಂಜಿ ಗಂಟು दिवाकरम नमः सूर्याय सोमाय मंगलाय बुधाय च गुरु शुक्र शनिभ्यश्च राहवे केतुभ्यः चन्द्राय नमस्ते। ओम प्रणमामि शनैश्चरम् अधिदेवता प्रतिपदा सहित श्री शनिचन्द्रदेव विशेषवाद हिंदू ಯುವಸೇನ ಬಗಂಬಿಲ ಮತ್ತು 13ನೇ ವರ್ಷದ ಸಾರ್ವಜನಿಕ ಶನಿ ಪೂಜೆ ಬಹಳ ಭಕ್ತಿ ಶ್ರದ್ಧೆ ವಿಜೃಂಭಣೆ ನಿಖಲು ಒಪ್ಪಿಸಾಯ. ಅರ್ಪಣಾ ಭಾವನೆ ಬೋಡು ಪೂಜೆ. ಅರ್ಪಣಾ ಭಾವನೆ ಇಂಜಾಂದ ಕೇಂಡ ಇತ್ತೆ ಪೂಜಾ ನಗದುಲೆ ಈತ ಜನ ಇತ್ತೇರೆ ಒಂಜಿ ಚೂರು ಶಬ್ದ ಬೇತೆ ಶಬ್ದ ಇಚ್ಛೆ ಬಹಳ ಭಕ್ತಿ ಶಬ್ದ ಕುಳ್ಳುದಾರೆ. ಒಂದುವೇ ಅರ್ಪಣಾ ಭಾವನೆ ಮನ್ಮಣಿ ಇದ್ದಿಂದ ಭಟ್ರು ಶನಿ ಪೂಜೆ ಮಾಡ್ತಾರೆ, ನಿಕಲ್ ನಿಕಲ್ ನಾತಿಗೆ ಭಟ್ರು ಭಟ್ರು ನಾತಿಗೆ ಇದು ಅಂಚಾತಿ. ಈಗ ಬಹಳ ಸಂತೋಷ ಮೂಲು ಬಗಂಬಿಲ ಈ ಕ್ಷೇತ್ರಡು ಜನಗಳು ಬಹಳ ಒಂಜಿ ಅಷ್ಟೇ ರೀತಿ ಈ ಭಕ್ತಿ ಶ್ರದ್ಧೆಯ ಪೂಜೆನ ದೇವರು ಆ ಪೂಜೆದ ಒಂಜಿ ಬೊರ್ಲುಡು ತುಯ್ಯರು ಮತ್ತೆ ಇದು ಕೇಂದರೆ ಆ ಅರ್ಪಣಾ ಭಾವನೆದ ಪೂಜೆ ದೇವರಿಗೆ ಸಂದಾಯ್ತ ಅಂತ ಒಂದು ವಿಚಾರ. ಅಂಚಿನ ವಿಶೇಷವಾದ ಭಕ್ತಿನಂಚಿನ ಭಕ್ತಾಭಿಮಾನಿಗಳಿಗೆ ವಿಶೇಷವಾದ ಅಭಿಮಾನಿಗಳ ಒಂಜಿ ನಿಜರಾದ ಕೇಂದ್ರ ಅಭಿಪ್ಸಿತಾತ ಶುದ್ಧರ್ಥಂ ಪೂಜಿತೋಯ ಸುರೇರಿಪಿ ಅಂತ ಬಂದಿದೆ. ಅಭಿಷ್ಟೊಲೇನು ಮಾತ ಇಂಜ ಅಂಚಾವಳು ಇಂಚಾವಳು ಅವು ಬೋಡು ಉದ್ದು ಬೋಡು ಅಂತ ಅಭಿಷ್ಟೊಲುಂಡು. ಇತ್ತೆ ಇಂಚ ಅಂತ ಕೇಂದಾಗ ಇಲ್ಲದ ಜೋಕ್ಲು ಇದ್ದಿರಲ್ಲ, ಎನ್ನ ಜೋಕ್ಲು ಒಂಜಿ ಎಡ್ಡೆ ವಿದ್ಯೆ ಬರಲು ಬುದ್ಧಿ ಬರಲು ಇಚ್ಚಿನ ಒಂಜಿ ಇತ್ತೆ ಪರೀಕ್ಷೆ ಗುರ್ತು ಎನ್ನ ಮಗ ಒಂಜಿ ಎಡ್ಡೆ ಒಂಜಿ ಅಂಕ ದಿಕ್ಕುಲೆಕ್ಕ ದೇವರ ಒಂಜಿ ಅನುಗ್ರಹ ಮಲ್ಪುಲೆ ಇಂಚಿನ ಅಗಲ ಅಭೀಷ್ಟ ವಿಜಯದಾನ ಕೆಲವೇ ಮದುವೆ ಅವರು ಹೆಚ್ಚಿನ ಅಭೀಷ್ಟ ಉಂಡ ಐರವಾದ ಶನಿತ್ಯ ದೇವರ ಅನುಗ್ರಹ ಮತ್ತು ಕೊರಡು ಆದೇ ತಂದೆ ವಿಶೇಷವಾದ ಮಾತೆರೆಗಳ ಸಕಲ ಅಷ್ಟೈಶ್ವರ್ಯ ಸೌಭಾಗ್ಯ ನನ್ನ ಮಾನಸಿಕ ನೆಮ್ಮದಿ ಎಂಗಳು ಒಂಜೇ ಬಂದ್ಕೊಂಡು ದೇವರ ಅಗಲ ಅಗಲ ಇಲ್ಲದ ಮಾನಸಿಕ ನೆಮ್ಮದಿ ಬರಡು. ಮಾನಸಿಕ ನೆಮ್ಮದಿ ಬಂಡಕ ಮನೆ ಎಂದು ಮಾಡ್ಕೊಂಡಂತೆ ಅರ್ಥ ಉವಿ ಮಾ ಅಂದ್ರೆ ಮನಸ್ಸು, ನೇ ಅಂದ್ರೆ ನೆಮ್ಮದಿ, ಮನಸ್ಸಿಗೆ ನೆಮ್ಮದಿ ಕೊಡುವ ತಾನವೇ ಮನೆಯಾದಿಪ್ಪಡೆ ನಿಖಲ ನಿಖಲ ಇಲ್ಲದ ಮಾತ್ರ ದೇವರು ಮಾನಸಿಕ ನೆಮ್ಮದಿ ನನ್ನ ಶಾಂತಿ ಸಮಾಧಾನ ಚಿತ್ತ. ಸಮಾಧಾನ ಚಿತ್ತ ಬಂಡಗ ನಮ್ಮ ಓಡೆಗೆ ಪೋವಡು ಹೊರ ಇಲ್ಲಡೆಗೆ ಬೋಯಪ್ಪ ಆ ಸಮಾಧಾನದ ಭಾವನೆ ಶಾಂತಿ ಚಿತ್ತನು ನಿಗಳಿಗೆ ದೇವರ ಅನುಗ್ರಹ ಮಲ್ಬಡೆ ಆತೆಯ ತಂದೆ ಆರೋಗ್ಯವೇ ಭಾಗ್ಯ. ಕೋಟಿ ಇತ್ತಂಡಲ ಪ್ರಯೋಜನ ಇಜ್ಜಿ ನಂಗೆ ಗೊತ್ತಾಗ್ತಿದ್ದೆ. ಕೋಟಿ ಇತ್ತಂಡಲ ಪ್ರಯೋಜನ ಇಜ್ಜಿ, ಆರೋಗ್ಯ ಒಂಜಿ ಇತ್ತಂಡ ಯಾವಾಗ ಆ ಶನಿಶ್ಚಯ ದೇವರು ನಿಗಳಿಗೆ ಮಾತೆರೆಗಳ ಆರೋಗ್ಯ ಭಾಗ್ಯನ ಕೊಡ್ತು ದೀರ್ಘಾಯುರ್ ವಿಪುಲ ಧನ ಧಾನ್ಯ ಸಂತತಿ ವೃದ್ಧಿ ಲಕ್ಷ್ಮಿ ಕೀರ್ತಿ ಲಾಭ ಶತ್ರುರಾಧ್ಯಾಪಿತ ಫಲಕಿನ ಮಾತನುಗ್ರಹ ಮತ್ತು ಕೊಡ್ತು ಭಾವುದ್ದೇಶ ವಾ ಸಂಕಲ್ಪದಿ ಒಂದು ವೈದರ ಶನಿಶ್ಚಯ ದೇವರು ಬೋಡಿತಿನಗಳಿಗೆ ಅನುಗ್ರಹ ಮತ್ತು ಕೊಡ್ತು ಮಾತರೆಲ್ಲ ಅಭಿವೃದ್ಧಿದ ಪದನ ಅನುಗ್ರಹ ಮತ್ತು ಕೊರಮಿನೊಟ್ಟಿಗೆ ವ್ಯವಹಾರ ಕ್ಷೇತ್ರ ಉದ್ಯೋಗ ಕ್ಷೇತ್ರ ಅಭಿವೃದ್ಧಿದ ಪದನ ಅನುಗ್ರಹ ಮಲ್ಪಡು ಬಗಂಬಿಲ ಕ್ಷೇತ್ರಕ್ಕೂ ಬೋಯಗೆ ಅಲ್ಪ ಒಂಜಿ ಭೋಜನ ಕಟ್ಟಾಯಗೆ ದೇವರೇ ಬೋಡಿತೀಯನ್ನು ಬೋಡಿತಿಲೆಕ್ಕ ಅನುಗ್ರಹ ಮತ್ತು ಕೊಡ್ದು ಕಾತ ರಕ್ಷಣೆ ಮದದ ಮಾದರೆಲ್ಲ ಮೆರೆಬಾರಿಗೆ ಬಂಪಿನ ಕೀರ್ತಿನ ಬದಕಾತು ಕೊರಡೆ. ನನ್ನ 14ನೇ ವರ್ಷದ ಪೂಜೆ ಜಗಡ್ ಬಂಡಿ ಲೆಕ್ಕ ಒಂದೆಡ್ತಲ ವಿಜೃಂಭಣೆ ಪೋಯ್ ಸರ್ತಿ ಈ ಸರ್ತಿ ಬಹಳ ವಿಜೃಂಭಣೆ ಅಂಡ್ ಬರ್ಪಿ ಸರ್ತಿ ಇಂದೆಡ್ತಲ ವಿಜೃಂಭಣೆ ಪೂಜೆ ಮಲ್ಪಣಂಚಿನ ಯೋಗ ಭಾಗ್ಯ ದೇವರ ಅನುಗ್ರಹ ಮತ್ತು ಕೊಡ್ತು ನನ್ನ ನಡಪಣಂಚಿನ ಯಕ್ಷಗಾನ ಸೇವೆ ಏಪಲ ಬಂತ ಯಕ್ಷಗಾನ ಸೇವೆ ಬಂಡ ಬಹಳ ಮಲ್ಲ ಸೇವೆವು ಹೆಂಚಾಂದ ಕೇಂದಾಗ ಆ ಸೇವೆದ ಒಂಜಿ ಐನ್ಲಾಂಚನೆ ದುಂಡಂದಾಂಡ ನಂಗೆ ಪುಣ್ಯ ಬರ್ಪಂಡಿಗೆ ಅವಳಂಜನೆ ದೇವರು ಹೊರಳುಡ ಮಲ್ಪಾದ ಕೊಡ್ದು ಅಂಜನೆ ದೇವರು ಬೋಡಿತೀಯನ್ನು ಬೋಡಿತಿದ ಅನುಗ್ರಹ ಮತ್ತು ಕೊಡ್ದು ಮಾತಿರೆಲ್ಲ ಕಾದರಕ್ಷಣ ಮಲ್ಪರಿಗೆ ಮನಪಿನ ಕೀರ್ತಿನವಾದ ಕಾದು ಕೊಡು ಮಲ್ಪಿನ ಪ್ರಾರ್ಥನೆ. ಶನೈಶ್ಚರೋ ರಾಜಧೋ ರಾಜಮೇದೇಹೆ ಶನೈರ್ಭೋಗಮನಂ ಚೇತಿದಂಚ ಸೂರ್ಯಾತ್ಮಜಂ ಕ್ರೋಧನಂ ಸುಪ್ರಸನ್ನಂ ಮಂದಂ ಸದಾ ಶರಣಮಹಂ ಪ್ರಪದ್ಯೆ. ಅದೇವತಾ ಪೃಥ್ವಿತಾ ಸಹಿತ ಶ್ರೀಮತ್ ಶ್ರೀಮತಿದೇವತಾಭ್ಯೋ ನಮಃ ಪ್ರಾರ್ಥನಾ ಸಮರ್ಪಯಾಮಿ. ಶರತ್ಯದೇವರ ಪಾದಾರವಿಂದಕ್ಕೆ ಗೋವಿಂದಾಣಿ ಗೋವಿಂದ. ಆತೆಲ್ಲ ಮೂಜಿ ಸುತ್ತಿ ತಿರುಗಿದೆ ಅಡ್ಡ ಬೋರ್ದು ನಿಖಲ್ ನಿಖಲ್ನ ಕುರ್ಚಿಡಬಹುದು ಕುದುಲೆ ತೀರ್ಥ ಪ್ರಸಾದ ಕೊರ್ರ 10 ನಿಮಿಷ ಕೊಡ್ತುಂಟು. केशवाय स्वाहा नारायणाय स्वाहा माधवाय स्वाहा गोविंद विष्णुपदसूदन विक्रम वामन श्रीधर ऋषिकेश पद्मनाभ दामोदर महाविष्णवे नमः प्रार्थयामि.